ಯಾನಿನಿ ಪೋಪುನ ಪ್ಲೇಸ್ ದ ಬಗ್ಗೆ ಹೆಚ್ಚಿನಕ್ಲೆಗ್ ಎರೆಗ್ಲ ಗೊತ್ತುಜಿ. ಯಾನಿನಿ ಪೋಯಿನಿ ಕಾಂತಾವರಡ್ ಇಪ್ಪುನಂಚಿತ್ತಿನ ಅಂಬರೀಷ ಗುಹೆ ಅಂಚನೆ ತೀರ್ಥ ಪದವು ಪನ್ಪುನಂಚಿತ್ತಿನ ಒಂಜಿ ಹಿಸ್ಟಾರಿಕಲ್ ಪ್ಲೇಸ್ಗ್. ಹಾಯ್ ನಮಸ್ತೆ ಮಾತಾರಗ್ಲ. ನಮ್ಮ ಇನಿ ಕಾಂತಾವರಡ್ ಇಪ್ಪುನಂಚಿತ್ತಿನ ಅಂಬರೀಷ ಗುಹೆಕ್ ಬೈದ. ಸೊ ಮಸ್ತ್ ಕಾರಣಿಕದ ಒಂಜಿ ಪ್ಲೇಸ್, ಮಸ್ತ್ ಒಂಜಿ ಹಿಸ್ಟಾರಿಕಲ್ ಪ್ಲೇಸ್. ಹೆಚ್ಚಿನಕ್ಲೆಗ್ ಗೊತ್ತುಜಿ ಒಂದೊಂಜಿ ಗುಹೆತ ಬಗ್ಗೆ. ನಾ ಬಾವೆ ಒಲ್ಲೆ ಮೂಲ ಆಡನೆ ಕೇನ್ ಬೇನೆ ಪಂಡ ಆಯನ ಮೂಲೆ ಇಲ್ಲಿ ಕಾಂತಾವರ ಬೇಲಾಡಿ ಒಂದು ಪಂಡ ಏನೊಂದು ಅಂಬರೀಷ ಗುಹೆ. ದುಂಬು ಋಷಿ ಅಂಬರೀಷ ಋಷಿ ಮುಲ್ತ ಕಾಂತಾರ ದೇವಸ್ಥಾನದ ದುಂಬುದು ಮಸ್ತ್ ಪರಾಕದ ಮೂಲು ಉಲಾಯ್ಡ್ ತಪಸ್ಸು ಮಾಡ್ತದ್ದು. ಮೂಲೆ ಈಶ್ವರ ದೇವರನ ಲಿಂಗನು ಈಶ್ವರ ದೇವರು ಬೊಕ್ಕ ಪಾರ್ವತಿ ದೇವರು ಅಂಬರೀಷ ಋಷಿ ಕೊರ್ದು ಉಂದು ಪ್ಲೇಸ್. ಪಂಡ ಈ ಪ್ಲೇಸ್ ಈ ಪ್ಲೇಸ್ ಅವು ಬೊಕ್ಕ ನೆಕ್ಸ್ಟ್ ಮುಲ್ತ ಒಂಜಿ ನಮ್ಮ ಬೂರು ಮತ ಗೆತ್ತದ್ದು ಬಟ್ಟಿ ಮತ ಮೂಲೆ ಆನಂದ್ ಆಯ್ತ ಪೊಂಜೋಗು ಒಂಜಿ ಪೊಂಜೋಗು ಬೂರ್ಗೆ ಎಪ್ಪುನಗ ತಿಕ್ಕದಿನ ಅವೇನು ಬೊಕ್ಕ ಮುಲ್ತ ಜಾಗದ ಗೊತ್ತದಾಗಲು ಮಾತ ನಮ್ಮ ಬಲ್ಲಾಳ್ರು ನಾವು ಕೂಡ ಅವೇನು ಮೂಲು ದೇವಸ್ಥಾನ ಮಾತ ಕಟ್ಟದ್ದು ಉಂದು ಮಾಡ್ದಿನ. ಮಸ್ತ್ ಪಿರಾಕ್. ಪೆತ್ತ ಬೊಕ್ಕ ಪಿಲಿ ಒಂಜೇ ಒಂದಿಟ್ಟು ತೀರ್ಥ ಒಂದಿಟ್ಟು ನೀರು ಪಡ್ತೀನಿ ಪ್ಲೇಸ್ ಮಿತ್ತು. ಮಸ್ತ್ ಒಂಜಿ ಕಾರಣಿಕದ ಪ್ಲೇಸ್ ಮಿತ್ತ. ಹಾ, ಒಂದಿಟ್ಟು ಮಿತ್ತು ಬೋಡಲ್ಪ ಒಂದು ಗುಹೆ. ಒಂದು ಇತ್ತ ಇಂಚಪ. ಒಂದು ಇಂಚ ಪೋಗು ಮರಣಿ ಇಂಚ ಪೋಗು ಒಂದೇನು ಕುಟೀರ ಕಟ್ಟದ್ದು ಹಾ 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 ಒಂಜಿ ಉದ್ಘಾಟನೆ ಮಾಡ್ತೆ ಪೋಯಿನ. ಒಂದು ಅಂಬರೀಷ ಮುನಿ. ಹಾ, ಅಂಬರೀಷ ಮುನಿ. ಈಗ ದಿನಕ್ಕೂ ಊಜಿ ಟೈಪ್ ಕಲರ್. ಆನಂದ್ ಅವು ಅಂದು ಚೇಂಜ್ ಆಪುಂಡೆ. ಚೇಂಜ್ ಆವೊಂದು ಉಪ್ಪುಂಡು. ಮೂಲು ಪಾಡ್ದೇರ್ ಕಾಂತಾವರ ಕ್ಷೇತ್ರದ ಪುರಾಣ ಮತ್ತು ಅಂಬರೀಷ ಮುನಿಯ ಇತಿಹಾಸ. ಒಂದು ಗುಹೆ ಮೂಲು. ಎಂಗ್ಲ ಅಂಬರೀಷ ಗುಹೆಕ್ ಬತ್ತ. ಸೊ ಮೂಲೆ ಉಂಡುಗೆ ಗುಹೆ ತೂಕ ಎಂಚ ಉಂಡು ಪಂದ್. ಫುಲ್ ಮುರಕಲ್ಲು ಮಿತ್ತಡ್ ಫುಲ್ ಮುರಕಲ್ಲು. ಉಂಡು ಪಂಡ ದೇವಸ್ಥಾನಗ್ ಪೂರ ಸ್ಟ್ರೈಟ್ ಸ್ಟ್ರೈಟ್ ಇಪ್ಪುನ. ಫುಲ್ ಸ್ಟ್ರೈಟ್ ಇದೆ. ಪೂರ್ವ ಪಶ್ಚಿಮಾಭಿಮುಖವಾದ ಇಪ್ಪುಂಡು. ಪೂರ. ಉಂದು ಪಂಡ ಒಬ್ಬ ಗುಹೆ ಏನೆಯ. ಒಂದು ಟಾರ್ಚ್ ಎಷ್ಟು ಟಾರ್ಚ್ ಮಲ್ಲ ಟಾರ್ಚ್ ಮಾಡ್ದಲ್ಲ ಯಾವ ಜಾಗ ತೋರಿಸ್ತದೆ. ಅಂಬರೀಷ ಮುನಿ ಮೂಲೆ ತಪಸ್ ಮಾಡಿದ್ನ. ನೆತ್ತ ಉಲಾಯ್ ಇಟ್ಕೊಂಡ ಫುಲ್ ಮಸ್ತ್ ಉಲಾಯ್ ಪೋರಂಡು. ನೆತ್ತ ಉಲಾಯ್ ಪೋಂಡ ಒಂಜಿ ತಪಾಸ್ ಮಲ್ದಿನ ಪ್ಲೇಸ್ ಪೂರ ತೋಜುಂಡು. ಒಂದೆತ್ತ ಐತಲ್ಲ. ಮಸ್ತ್ ಉಲಾಯ್ ಪೋಡ್ ಬೊಕ್ಕಲ ಒಂತೆ ದುಂಪು ಪೋರೆ ಬೊಕ್ಕ ದಮ್ ಕಟ್ಟುಂಡು ಫುಲ್. ಹಾಂ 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 ಪೂರ ಒಂದು ಕೆಂಪು ಕಲ್ಲು ಅದ ಮಿತ್ತು. ಹಾ, ಮಿತ್ ಫುಲ್ ಕೆಂಪು ಕಲ್ಲದೆ ಬಾಹುಲಿ ಪೂರ. ಬಾಹುಲಿ ಪೂರ ಅಲ್ಲ, ಓ ಬಾಹುಲಿ ಅದು. ಬಾಹುಲಿ ಫುಲ್. ಫುಲ್ಲು ಯಾನವು ಏನಾದ್ರು ಕುಲ್ದುಂತು. ಸೊ ಮೂಲು ಜಸ್ಟ್ ಒಂದು ಇಂಚೆ ಎಪ್ಪುನು ಗುಹೆ ತಿತ್ತು ಬರ್ರೆ. ಐಡ್ದು ತಿತ್ತು ಬತ್ತಿಗಿನ್ನಿಗ್ಲೆಗ್ ಫುಲ್ಲು ಇಂಚ ಗುಹೆ. ಹೆಚ್ಚಿನಕ್ಲೆ ಗೊತ್ತುಜಿ ಮೂಲು ಪಂಡ ಅಂಬರೀಷ್ ಕಾಂತಾವರ ದೇವಸ್ಥಾನ ಗೊತ್ತುಂಡು ಅಂಡ ಗುಹೆತ ಬಗ್ಗೆ. ಇಂಚಪ ಬರ್ತದೆ ಒಂದು ಅವು ಕುಟೀರ ಮತ ಮಾಡ್ತಾರೆ. ಆನಂದ್. ಅದಕ್ಕೆ ಒಂದು ಮುಲ್ಪ ಆಯ್ತು ಕರ್ಕೊಂಡು ಎತ್ತದ್ದು. ಹಾಂ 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 ಮೂಲೊಂದು ಮಾಡಿದೆ ಅಲ್ಪ ತಿರ್ತು ಹೋಗು. ಓಹೋ ಹೋ ಅವಳು. ಹಾ. ಟಾರ್ಚ್ ಪಾಡು ಹಾಂ ಮೂಲ ಆತ. ಹಾ, ಅದೇ ಟಾರ್ಚ್ ಪಾಡ. ಹಾಂ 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 ಐತವಲ್ಲ ಪೋರೆಗ. ಐತಲ್ಲ ಎಲ್ಲ ಪೋರೆ ಒಂದು ನಿಮಗೆ ದುಂಬು ಉಂದೆಟ್ ಧರ್ಮಸ್ಥಳ ಕಾಶಿ ಅಂಚ ಹಾಂ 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 ಒಪ್ಪನ ಗುಪ್ಪನ ಇತ್ತಾರೆ. ಹಾಂ ಧರ್ಮಸ್ಥಳ ಕಾಶಿಗ್ ಒಡೆಗ ಮೂಜಿ ಕಡೆ ಕೊಡೆಗ ಹಾಂ ಪೋಪನ ತಾದಿ ನೆಟ್ಟಿತ್ತನ್ಗೆ ಒಂದ ಸಲ ಗೊತ್ತಜ್ಜಿ ಅಂಡ. ಒಂದು ಪೂರ್ವ ಪಶ್ಚಿಮ ರಡ್ಡು ಕಡೆ ಎಟ್ಲ ಗುಹೆ ಉಂಡಾತ. ಅಂದಲ್ಲ. ಸುರಂಗ. ಹಾ. ಅಂಚಿಲ ಎಂಚಿಲ. ಅಂಚಿಲ ಅಂಚಿಲ ಅಂಚಿ ಅಂಚಿ. ಒಂದಿಟ್ಟದಲ್ಲ ನೀರು ಮತ್ತೆ ನೀರು ಪರತ್ತೊಂದು ಇರ್ಬೋದು. ಓ ನೀರು ಬರತ್ತೊಂದು ಇರ್ಬೋದು. ಲೆಂಚಿಲ್ ಗುಹೆ ಗುಹೆ. ನೀರು ಉಂಟು. ಓ ಇಂಚ ಬೋರೆ. ಬೊಕ್ಕ ನೀರು ಬರೋಂದಿತ್ತದ್ದು. ಬಾವಲಿ ಕಪ್ಪೆ ಅಲ್ತುಲ. ಕಪ್ಪೆಲ್ ಫುಲ್ಲು. ಫುಲ್ಲು. ಅವು ಅಂಚೆನೆ ಅದು ಗುಹೆತ್ತಲ್ಲ ನೀರ್ದ ಪ್ಲೇಸ್ ಅಲ್ಲ. ಅದು ಇಂಜಿನ್ ಪೋರ ಫುಲ್ಲು ಪೋರ ಹಾಕೊಂಡು ಹ್ಞೂ ಹ್ಞೂ ಚಪ್ಪುದಲೆ. ಹಾಂ ಇಂಚ ಪೋಡತ. ಆಡೆ ಮಟ್ಟು ಪೋಡ. ಪೂರ ಉಲೈ ಉಲೈ ಪಂಡ. ಒಂತು ಸುಮಾರು ಪೋರ ಹಾಕೊಂಡು ನಂಗೆ ಬೊಕ್ಕ ದಮ್ಮ ಕಟ್ಟು ಮಸ್ತ್. ಬಾರಿ ಬಂಗ. ಅಡೆ ಮಟ್ಟು ಪೋಯ. ಬೊಚ್ಚಿ ಬೊಚ್ಚಿ ಬೊಚ್ಚಿ. ಅಡೆ ಮಟ್ಟು ಆರಾಮ್ಸೆ ಪೋರ ಹಾಕೊಂಡು. ಬಾರಿ ಹಾಕೊಂಡು ಪೊಂಬೊರ್ಚಿ ಮಾರೆ ನಮ್ಮನ ಹತರಿ ಪುರ ದಾಲೆ ಇಜ್ಜತ. ನಿಜಿ ಇಂದ ತೊಲೈ ದಾಲ ಪೂಜಾ. ಹಾಂ. ಬೆಚ್ಚಾದ ದಾಲ ಉಂತುಜ. ಕಪ್ಪೆಲುಲ್ಲ. ಕಪ್ಪೆಲ್ ಸುಮಾರು. ವಿಷ ಜಂತುಲು ಉಂತುಜ. ಉಂತುಜ. ಬೊಕ್ಕ ಒಂದಿಟ್ಟು ಆಲ್ಮೋಸ್ಟ್ ಪೂರ ಬತ್ತ ಪೋಂದಿಪ್ಪೇರ. ಸ್ವಲ್ಪ ಉಂಡಲ್ಲ. ಮತ್ತೆ ಇವರ ಬಾವಲಿ ಆತ. ಬಾವಲಿ ಫುಲ್ಲು. ನೆಟೆಲ್ಲ ಗುಹೆ ಪಂಡ ಪೂರ್ವ ಪಶ್ಚಿಮ ರಡ್ಡ್ ಸೈಡ್ಲ ಉಂಡತ? ಸೈಡ್ ಉಂಡು. ಅವುಲ ಬಾರಿ ಉಂದುಂಡು. ಅಂದ್ ಅವ್ಲಕ. ಪೋಪುಂಬರ್ಚಿ. ಜಸ್ಟ್ ತಿರ್ತಿ ಆತದ ಅಡಿಗೆ ಪುಲ್ಪಡ್ದು ಕಡ್ಡಿಡ್ದು. ಓಹೋ. ಆಯ್ತು, ಉಲ ಇಡ್ಲ ಉಲಾಯ್ ಮಟ್ಟ ಪೋರಪ್ಪ. ಉಂದ ಭಯಂಕರ ಉಂಡು ಮಾರೆ. ಒಂದೆಟ್ಟು ಒಂಜಿ ಗುಹೆ ಕಾರ್ಲಾಡು ಒಂದುಂಡತೆ. ಆನೆಕೆರೆ, ಆನೆಕೆರೆ ತಲ್ಪ ಕಂಡೋಲಲ್ಲ ಮಲ್ಲ. ಆನಂದ್. ಗೊತ್ತದ ಕಂಡೋಲ್? ಆನಂದ್. ಅವು ಕಂಡೋಗು ಜಾಯಿಂಟ್ ಆಪುಂಗೆ. ನೆಟ್ ಒಂಜಿ ಗುಹೆ. ಒಂಜಿ ಗುಹೆ. ಅವೇಟ್ ಒಂಜಿ ಗುಹೆ ಟುಲಾಯ್ ಪೋದು ಒಂಜಿ ಪೆತ್ತ, ಒಂತ ಈಶ್ವರ ದೇವರನ ಪೆತ್ತ. ಅವು ಅಡೆ ಪೋದು ಅವಳು ಕಂಡದ ಕೇಯಿಪುರ ತಿನ್ನೊಂದಿತ್ತನೆ. ಅವೇನು ಅವಳು ತಗುಲು ಪತ್ತರ ಟ್ರೈ ಮಲ್ತು ಮಲ್ತದ ಪತ್ತರ ಒಂದೆ ಒಂದ್ಸರಿ ಪತ್ತದ್ದು. ನೆಕ್ಸ್ಟ್ ಐತಲ್ಲ ಒಂದು ಸ್ಟೋರಿ ಉಂಡು, ನಾವು ಅಗಲ್ನ ಕೊಳಲದ ಒಂದು ಕೊಡ್ತೀನ. ಪ್ರತಿ ವರ್ಷ ಅಗುಲು ಅವು ಪತ್ತದೇ ಇರೋದು. ಜಾತ್ರೆದ ಟೈಮ್ ಅಗುಲು ಬತ್ತದ, ಕೊಳಲು ಬರ್ಪುನ, ಡೋಲ್ ಬೊಟ್ಟುನ ಪುರ ಅಗುಲು ಬರೋಡಿ. ಇದು ಅಂಬರೀಷ ಮುನಿ ತಪಸ್ಸು ಮಲ್ದಿನ ಜಾಗು ಸ್ಪಾಟ್. ಒಂದು ಉಲಾಯಿ ನೆತ್ತ. ಯಾನ ಆಕ್ಚುಲಿ ಉಂದೆಂದ ಎನ್ನಿ. ಒಂದು ಜಸ್ಟ್ ಎಂಟ್ರೆನ್ಸ್. ಎಂಟ್ರೆನ್ಸ್ ಹೋಯ್ತಾ? ಓಕೆ ಓಕೆ. ಒಂದು ಎಂಟ್ರೆನ್ಸ್ ಒಂದೇ ತೊಲೈ ಪೋಂಡ ಏತೋ ಪುಂಚೋಲ್ ಮತ್ತೊಲ್ಲಗೆ ಗಾಡಿ ಮುಟ್ಟ ಪೋಯದ ಎಡ್ದು ಬೊಕ್ಕಲ ಪೋರೆ. ಬೊಕ್ಕಲ ಪೋರೆ ಉಂಟು. ಹಾಂ, ಅವ್ಲು ತಪಸ್ಸು ಮಲ್ನ ಜಾಗ. ಉಲಾಯಿ ಮಸ್ತ್. ಓಕೆ ಓಕೆ. ತಪ್ಪುನ ತಾದಿ ಎಂಟ್ರೆನ್ಸ್ ಉಂಡದೆ. ಇಟ್ಟು ಉಲಾಯಿ ಪೋರೆ, ಅಡೆ ಮುಟ್ಟ ಪೋದ್ರೆ ರಿಟರ್ನ್ ಬೈರೆ. ಇಡೇ ಬತ್ತಂಡಲ್ಲ, ರಿಸ್ಕ್ ದೇತೊಂದು ಪೋಡ್ಚಿ. ಅದು ಇಡೇ ನಿಕುಲು ಬತ್ತಾರಡಲ್ಲ ತೂವರೆಗೆ ಜಸ್ಟ್ ಮೂಲೊಂಜಿ ವಿಸಿಟ್ ಮಲ್ತು ಪೋಲಿ. ಬೊಕ್ಕ ಉಲಾಯಿ ರಿಸ್ಕ್ ದೇತೊಂದು ಪೋಡ್ಚಿ ಏರ್ಲ, ಜಸ್ಟ್ ಒಂಜಿ ತೂದು ಪೋಲಿ ಅತ್ತೆ. ಪಂಡ ಒಂಥರ ದಮ್ ಕಟ್ಲೆಕ್ಕ ಆಪುಂಡು ಅದೇ. ಬೊಕ್ಕ ವಿಷಜಂತು ಐತ ಬಗ್ಗೆ ಐತ ಪುರದಾಲ ಪೋಡ್ಗೆ ಹೆಜ್ಜಿ ಪಂಡ ಬೆಚ್ಚಗ ಓಲ ಉಂತುಜಿ ಗುವೆತೊಲೆ. ಅನಂದ್. ಏರ್ಲ ಗೊತ್ತಾಂಡ ಪಂಡೆರಡಲ್ಲ ನೆಟದಾಗಲು. ಅನಂದ್. ಪಂಡ ಇನ್ ಕೇಸ್ ಏರ್ಲ ಬತ್ತದ ಕೆಲವರು ಪಾರ್ಟಿ ಮಲ್ಪುನ ಅಂಚಿನ ಮತ್ತದಲ್ಲ ಮಲ್ತಿಜಾರಡ. ಮಲ್ತಿಜಾರಡ ಅಣ್ಣ. ಹಾಂ, ತೀರ್ಥ ಅವು ಐತ ಬಗ್ಗೆ ಏನು ತೀರ್ಥ? ಪೆತ್ತಲ ಪಿಲಿಲ. ಒಂಜೇ ಒಂದಿಟ್ಟು ನೀರು ಬರ್ತೀನಿ. ನೀರು ಬರ್ತನ ಜಾಗ. ಓಕೆ ಓಕೆ. ಅವಿಟ್ಟು ಅರೆಗಲ ಮರಿಯಲ್ಲ ಫುಲ್ ನೀರು. ನೀರು ಇಪ್ಪುಂಡು ಏಪಲ್ಲ. ಏಪಲ್ಲ. ಸೊ ಅರಿಯಲ ಮರಿಯಲ ಅರೆಗಲ ರಡ್ಡ್ ನೆಟ್ಲ ನೀರಿಪ್ಪುಂಡು ಗೇಟ್ ಏಪ ಏಪದನಲ್ಲ ಏತ ಅರೆಗೋಲ ಎತ್ತನಲ್ಲ ಏನ್ ಎತ್ತನಲ್ಲ. ಸೊ ತೂಕ ಐತೆ ಅವೆನ್ಲ ಪೋದು ಎಂಚ ಉಂಡು ತೂಕ. ಅಂಬರೀಷ ಗುಹೆ ಅಂತೂ ಸಖತ್ತುಂಡು. ಯಾನ್ ತೂದು ಹೆಂಗೆ ಶಾಕ್ ಆಂಡು. ರಡ್ಡ್ ಪಂಡ ಪೂರ್ವ ಪಶ್ಚಿಮ ರಡ್ಡ್ ಕಡೆಕ್ಲ ಪೋರೆ ಆಪುಂಡು ಗುಹೆಟ್. ರಡ್ಡ್ ಕಡೆಟ್ಲ ಸುರಂಗ ಮಾರ್ಗ ಉಂಡು. ತೂಕ ಐತೆ ತೀರ್ಥ ಪದವು ಪೋಯ್. ಅಲ್ತುರ್ದು ಒಂಜಿ ಟೆರಿಬಲ್ ಟ್ರೆಕ್ಕಿಂಗ್ ಮಲ್ತೊಂದು ನಮ್ಮ ಎಕ್ಸ್ಪ್ಲೋರ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತೀನಿ ತೀರ್ಥ ಪದವು. ಮುಲ್ತರ್ದಾಡೆ ಮಿತ್ತು ಏತ್ ದೂರ ಉಂಡು ಒಂಜಿ ಅಂದಾಜಿ ಅವು ತೀರ್ಥ ಪದವು ನೆಟ್? ಹಾಂ, ಫೈನಲಿ ಸಾಕಾಂಡು. ಅವು ತೀರ್ಥ ಪದವು ಒಂಜಿ ನಾಡೊಂದು ಬತ್ತ ಟಾ ಕಡೆಕ್ಲ ಟಾಪುಗು. ತೂಕ ಸ ಮುಲ್ಪ ಉಂಡೆ ಅಂತ. ಉಂಡೆನಾ? ಹಾಂ. ಹೆಜ್ಜೆದ ಗುರುತು. ಹಾಂ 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 ಫೈನಲಿ ನಮ್ಮ ತೀರ್ಥ ಪದವು ಬತ್ತ ಮಿತ್ತು ಟಾಪ್ ಎಂಡ್ಗೆ ಚಂಡ್ ಗೊಬ್ಬರ ಆಂಡ್ ಬೇಕತ್ ಬೇಕತ್ತದ ಮುರಣಿ ಮುಲ್ಲ ಪೂಜಾಪುರ ಮಲ್ತ ಪೋದಿತ್ತರಿಗೆ ಬತ್ತದು. ತೂಕ ಉಂದಾ? ಒಂದು. ಹಾಂ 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 ನೀರುಂಡು. ಹ್ಞೂ, ನೀರುಂಡು. ಅವು ಈತ ಹೈಟ್ ನೀರು ಉಂಡತ ಮಾರೆ. ಕಮ್ಮಿ ಪಂಡರಂಜಿ 500 600 ಫೀಟ್ ನೆಲ ನಮ್ಮ ದೇವಸ್ಥಾನ ಒಂಜಿ 600 ಫೀಟ್. 600 ಫೀಟ್ ಮಿತ್ತು ಉಂಟು. ಅದ ಅವು ಏನಾಂಡ ಇಪ್ಪು ಪಂಡ್ರೆ ಆಪುಜಿ. ಪಂಡ್ರೆ ಆಪುಜಿ ಉಂದು ಮಾತ. ದುಂಬುದ ಏನಾಂಡಲ ಇಪ್ಪು. ದುಂಬುದ ಏನಾಂಡಲ ಇಪ್ಪು. ಐಟ್ಲಾ ಪೆತ್ತದ ಬೊಕ್ಕ ಇಂದೆತ ಹೆಜ್ಜೆದ ಗುರುತು ಉಂಡು ಪಂದ್ ದುಂಬು. ಮೂಲ ಪಂಡ ಫುಲ್ ಮಾರ್ಕ್ ಮಲ್ದೇರು. ಪಂಡ ಒಂದೊಂಜಿ ಒಂದೊಂಜಿ ಕಿನ್ಯ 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 ನೆತ್ತ ಗುಂಡಿದ ಲೆಕ್ಕ ಸುತ್ತ ಈತ ಸರ್ಕಲ್ ಸುತ್ತ ಉಂಡು. ಸೊ ನೆತ್ತ ಬಗ್ಗೆ ಎಲ್ಲ ಎರಗಣಲ ಹೆಚ್ಚಿನ ಇನ್ಫಾರ್ಮೇಷನ್ ಗೊತ್ತಿತ್ತಂಡ ಕಮೆಂಟ್ ಮಲ್ಪ್ಲೆ. ಮುಲ್ಪದಕ್ಲಿಗೆ ಎರಗಂಡಲ ಎಂಕಾತ ನೆತ್ತ ಬಗ್ಗೆ ಗೊತ್ತಿಜ್ಜಿ. ಮಸ್ತ್ ಟಾಪ್ ಎಂಡ್ ಉಂದತ ಫುಲ್ ಫುಲ್ ಡೆಡ್ ಎಂಡ್. ಬಲ್ಲೆ ಬತ್ತ ಇಂಚಕ್ಕೆ ತೋಜುಂಡು. ಇದನ್ನ ನಿಟ್ಟೆ ಕಾನ್ ಕಾರ್ಲ ಪೂರ ತೋಜುಂಡು. ಇಡೇ ತೋಜುಂಡು ಫುಲ್. ತೋಜುಂಡು ದೇವಸ್ಥಾನಕ್ಕೆ. ಕಾರ್ಲದ ಗೊಮ್ಮಟೇಶ್ವರ ಬೊಕ್ಕ ಬೈಲೂರು, ನಮ್ಮ ಬೈಲೂರದ ಪರಶುರಾಮ ಥೀಮ್ ಪಾರ್ಕ್ದ ಒಬ್ಬ ಪೂರ ತೋಜುಂಡು. ಸೊ ಇಡೀ ನಿಕುಲು ಬರ್ರೆ ಎತ್ತಂಡಲ ಒಂಜಿ ಪ್ರಾಪರ್ ಅದು ಪಂಡ ಮುಲ್ತ ಲೋಕಲ್ ಸೇರ್ನಾಂಡಲ ಒಂಜಿ ಲೆಸೊಂಬಲೆ ಇಡ ಅಕಲ್ಡ ಡೀಟೇಲ್ಸ್ ಇನ್ಫಾರ್ಮೇಷನ್ ಪೂರ ಕೇನೊಂದು ಬಲೆ. ಪಂಡ ಒರಿ ಒರಿ ಬರ್ರೆ ಪೋಡ್ಚಿ.